ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನ ಏನು ನಂಬಿ ಸ್ವಾರ್ಥ ಬುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮ್ಮ ಟಿವಿದ ಮೋಕ್ಯದ ವೀಕ್ಷಕರಿಗೆ ನಿಗಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ರಡ್ಡು ಜನ ಮಾಮಲ್ಲ ಸಾಧಕರ ನಮ್ಮೊಟ್ಟಿಗಿಲ್ಲೇರಿ ಆಕಲ ನಮ್ಮ ಕಾರ್ಯಕ್ರಮಡು ಉಪ್ಪುನವು ಮಲ್ಲ ವಿಶೇಷ. ಇಡೀ ಜಗತ್ತು ತುಳುನಾಡು ಪನ್ಪಿನಂಚನ ಈ ಒಂಜಿ ಶ್ರೇಷ್ಠವಾಯನಂಚನ ನಾಡು ಒಂಜಿ ರಂಗಭೂಮಿ ಉಂಡು ಒಂಜಿ ಸಿನಿಮಾ ರಂಗ ಉಂಡು ಪನ್ಪಿನೇನು ಮಾತೆರ್ಲ ತಿರುಗಿದು ತೂಪಿನಂಚಿನ ಸಾಧನೆ ಮಲ್ತಿನಂಚಿನ ರಡ್ಡು ಜನ ಕಲಾ ಸಾಧಕರು ಅಕಲೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅಂಚನೆ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ರಡ್ಡು ಜನ ಮಹಾ ಸಾಧಕರ ನಕ್ಲಿಗೆ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಕಲಾಭಿಮಾನಿಲೆ ನಮಗೆ ಮಾತು ಗೊತ್ತುಪ್ಪುನಂಚಿನ ವಿಚಾರದಾದ ಬಂಡ ತುಳುನಾಡದ ಕಲಾ ಸಾಧಕರು ಒಡೆಗೆ ಪೋಂಡಲ ಅಕನ ಒಂಜಿ ಪರಿಶ್ರಮಡು ಅಕಲಿಡುಪ್ಪುನಂಚಿನ ಒಂಜಿ ತಾಕತ್ತಡು ಅಕಲಿಡುಪ್ಪುನಂಚಿನ ಪ್ರತಿಭೆಡು ಮಾತೆರ್ನಲ್ಲ ಗಮನವನ್ನು ಒಯ್ತನ್ನು ಮಾತ್ರ ತಂದೆ ಅಕಲು ಪೂಪಿನಂಚಿನ ಕ್ಷೇತ್ರಡು ಗಟ್ಟಿ ಸಾಧನೆ ಮಲ್ಪೇರು ಅಂಚಿನ ಒಂಜಿ ಸಾಧನೆ ಮಲ್ತಿನಂಚಿನ ಮಹಾ ಸಾಧಕರು ನಮ್ಮೊಟ್ಟಿಗೆ ಮಲ್ಲೆ ಬಿನ್ಯಾದ ಬೈದರು. ಆರು ಕರ್ನಾಟಕದ ಚಿತ್ರರಂಗಗೂ ಸಂಗೀತದ ಒಂಜಿ ಮಾಂತ್ರಿಕತೆಯನ್ನು ಕೊರ್ನಂಚಿನ ಪೆರ್ಮೆದ ನಮ್ಮಾರೆ ಆದುಪ್ಪನಂಚಿನ ಶ್ರೀ ಗುರು ಕಿರಣ್ ನಮ್ಮೊಟ್ಟಿಗೆಲ್ಲರು. ಗುರುವಣ್ಣ ಇರಗಿ ಕಾರ್ಯಕ್ರಮಗೂ ಮಸ್ತ್ ಮೋಕ್ಯದ ಸ್ವಾಗತ. ಇನ್ನಿತ ಕಾರ್ಯಕ್ರಮದ ಸೌಭಾಗ್ಯದಾದ ಬಂಡ ಸಂಗೀತ ಕ್ಷೇತ್ರದ ರಡ್ಡು ಜನ ನಮ್ಮೊಟ್ಟಿಗಿಲ್ಲೇರು. ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಸಂಗೀತ ಸಾಧಕರು ಸಂಗೀತ ನಿರ್ದೇಶಕರು ಮೇರು ಒಂಜಿ ನಾಟಕ ಪರಿಣಾಮಕಾರಿ ಆವಡು ಪಂದಾಂಡ ಸಂಗೀತದ ಮಹತ್ವ ದಾದ ಪಂದ್ಯಾನು ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಕೆನಗಾರ ಪಂಡೇರು 75 to 80% 80% ಕಾರಣ ಸಂಗೀತ ಭಾರಿ ಮುಖ್ಯ ಆಪಣ ಪನ್ಪೇರು ಅಂಚಿನ ಒಂಜಿ ಅದ್ಭುತವಾದ ಸಂಗೀತನು ಆರು ನಾಟಕಲಿಗೂ ಕೊಡ್ತೇರು ಸಿನಿಮಾಗೂ ಕೊಡ್ತೇರು. ಮೇರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬಾಯಿಲ್ ಮೇರ್ನ ಕಲಾ ಸಂಗಮ ಪನ್ಪಿನಂಚಿನ ತಂಡದ ಸಂಗೀತ ನಿರ್ದೇಶನ ಮಲ್ತಿದಿನಾರು ಬೆತಿಬೇತೆ ನಾಟಕಕ್ಕೂ ಸಂಗೀತ ನಿರ್ದೇಶನ ಮಲ್ತಿದಿನಾರು ಮೇರು ಶ್ರೀ ಎ.ಕೆ. ವಿಜಯ್ ಕೋಕಿಲ ಅರಗಿ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಮಲ್ತೊಂದಲೆ. ಶ್ರೀ ಎ.ಕೆ. ವಿಜಯ್ ಕೋಕಿಲ ಮೇರು ಎನಕಡೆ ಪಂಡಿಲಕನೆ ಚಿತ್ರರಂಗ ಬಕ್ಕ ನಾಟಕ ರಂಗಡು ರಡ್ಡೆಟ್ಲ ಕ್ರಾಂತಿ ಕಂತ ಕೊರ್ನಂಚಿನ ಒರಿಯಡ್ದು ಒರಿ ಅಸಲ್ ಪನ್ಪಿನಂಚಿನ ಆ ನಾಟಕ ಬಕ್ಕ ಸಿನಿಮಾ ನೆಕ್ ರಡ್ಡೆಕ್ಲ ಸಂಗೀತ ನಿರ್ದೇಶನ ಕೊರ್ತಿನಾರು. ಅರ್ನ ಸಂಗೀತ ಕೇನ್ನವೇ ಖುಷಿ ಪಣದು ಪಿರಪ್ಪ ಎ.ಕೆ. ವಿಜಯ್ ಕೋಕಿಲ ಸರ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತನ ಕೆನೊಂದಲೆ ಸುಸ್ವಾಗತ. ಬಂದುಲೆ ಒವೇ ಕ್ಷೇತ್ರದ ಸೆಲೆಬ್ರಿಟಿ ನಕ್ಲೆ ತೂನಗ ಒಂತೆ ದೂರೋಡು ತೂಪಿನಕ್ಲು ಒಂತೆ ಬೇತೆ ದೃಷ್ಟಿಕೋನೋಡು ತೂಪಿರು ದಾದ ಬಂಡ ಐಟ್ಲ ವಿಶೇಷವಾದ ಪೊಣ್ಣುಲ ಸೆಲೆಬ್ರಿಟಿ ಆದಿತ್ತನ ಅಲ್ಲಿಗೆ ಮಾರಿ ಅಹಂಕಾರಯ ಭಾರಿ ಪಾತಿರುವಲ್ಲ ಅಲ್ಲಿ ಪನ್ಪಿನಂಚಿನ ಅಭಿಪ್ರಾಯನು ಅಕ್ಲಾದಿಗೆ ಕೊರ್ದು ಬಿಡ್ಪೇರು ಆಂಡ ಆ ಒಂಜಿ ಸೆಲೆಬ್ರಿಟಿ ಪೊಣ್ಣನ ಬಂಗದಾದ ಉಪ್ಪು ಅಕ್ಲಿಗೆ ದಾದ ತೊಂದರೆಲು ಉಪ್ಪು ಪನ್ಪಿನೇನು ಅರ್ಥ ಮಲ್ತೊಂಡ್ರೆ ದೂರೋಡು ಸಾಧ್ಯ ಇಜ್ಜಿ ಇಂಚಿನಂಜಿ ಕಥಾ ಹಂದರನ್ನು ಪತ್ತೊಂದು ವೇದಿಕೆದ ಮೇಲೆ ಬತ್ತದ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ತಂಡ ಇತ್ತ ಬರಂದುಲೇರು ಹರಿಣಿ ಕಲಾವಿದರು BC ರೋಡ್. ஹலோ அந்தந்த நான் சுதாமி பார்த்துருந்தீ ஹீரோனி சுஸ்மிதா மேனேஜர் பார்த்துருந்தோம்ல ஏறு பார்த்துருந்தீ రాజారామేరే పల్లె పల్లె ఏరు ప్రొడ్యూసరా ఓ సార్ పల్లె పల్లె సార్ దాదా పడుతుండే 30 కోటి పాడుతున్నారా సారీ సార్ ಬೇಜಾರು ನೋಡ್ಬೋದು ಸರ್ ಇರು 30 ಅಜಿಪ ಕೋಟಿ ಪಾಡಲ ಡೇಟ್ ಬ್ರೇಚ್ ಅಂದ ಸರ್ ಫುಲ್ ಬ್ಯುಸಿ ಇಲ್ಲೇರು ಸರ್ ಮೂಜಿ ವರ್ಷ ಬ್ಯುಸಿ ಸರ್ ಪನ್ಪನ ಅರ್ಥ ಮಾಡ್ತಲ್ಲ ಸರ್ ಮೂಜಿ ವರ್ಷ ಬ್ಯುಸಿ ಇಲ್ಲೇರು ಸರ್ ಡೇಟ್ ಇಜ್ಜಿ ಸರ್ ಪ್ಲೀಸ್ ಸರ್ ಚೊರೆ ಮಲ್ಪಚ್ಚಿರಿ ಅಂದ ಸರ್ ಏನ ಫೋನ್ ಇರ್ನೆ ಪ್ರೊಡ್ಯೂಸರ್ ನಾವು ಕಾಲ್ ಸರ್ ಮೇಡಮ್ ನಾ ಡೇಟ್ ಕೇಳಿಲ್ಲ ನಾನು ಡೇಟ್ ಇಚ್ಚಿ ಮಾಡೋದಿಲ್ಲ ಅದಕ್ಕೆ ಏನೊಂದು ಇಜ್ಜೆ ಸರ್ ಹಲೋ ಬನ್ನಿ ಅಂದಂದು ಅಲ್ಲ ಹಸ್ಬೆಂಡ್ ಪಾತಿರ್ నేను చిత్తరంజన్ పాతిర్ నేను ఇజ్జి సార్ ఇజ్జి 3 ವರ್ಷ ಮಟ್ಟ ಫುಲ್ ಅದೇ 30 ಕೋಟಿ ಬಜೆಟ್ದು ಮೂವಿ ಓಕೆ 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 ಪಾತಿರ್ಗ ಬಲೆ ಬಲೆ ಆಫೀಸ್ ಬಲೆ ಸರ್ ಸರ್ ಆಫೀಸ್ ಬಲೆ ಪಾತಿರ್ಗ
ಡೇಟ್ ಕೊರ್ಕಾಯಿರಿ. ಓಕೆ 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 ಬೆಲೆ ಬೆಲೆ ಪಾತಿರಿ ಓಕೆ. ಅತ್ತು ಸರ್ ಮೇಡಮ್ ಫುಲ್ ಬಿಸಿ ಇಲ್ಲರಿ ಸರ್ 3 ವರ್ಷ ಬಿಸಿ ಅಲ್ಲ ಕಂಡನೇರು ಏನತ್ತ ಯಾನೇ ಡಿಸೈಡ್ ಮಾಡ್ಬಿಡತ್ತ 30 ಕೋಟಿ ಬಜೆಟ್ದ ಮೂವಿ ಈ ಅವಕಾಶ ಮಿಸ್ ಮಂತ್ರಂದಾಂಡ ಎಂಕಲ್ ಹಂಚಿದ 3 ಕೆರೆ ಎಲ್ಲ ತಿಕ್ಕೇರು ಅಲ್ಲ ಫುಲ್ ಲಿಸ್ಟ್ ಏನು ಕೊರು ಕಾಲ್ ಲಿಸ್ಟ್ ಕೋರಿ ಹೆಂಗೆ ಪಾತಿರಿ ಆಯ್ತು ಆ ಲಿಸ್ಟ್ ಮಾತು ಎಲ್ಲಿ ಲೋ ಬಜೆಟ್ ಏನು ಮತ್ತೆ ಬುಕ್ಕಾಯಿನ ಬಲೆ ಪಪ್ಪ ಇಡೆ ಏತ್ ಮಲ್ಲ ಇಲ್ಲು ಬಾಲೆ ಮೊಲ್ಲ ಅರಮನೆ ದಲಕುಂಡತದೆ ಬಾಲೆ ವಾಣಿ ಅಂದು ಪಪ್ಪ ಸುಷ್ಮಿತಾ ನಮ್ಮ ಇಲ್ಲಕ್ ಬರೋಂತಲ್ ಎನ್ನ ಕೈಯಾರೆ ಒಣಸುನೊಂತಲ್ ಗೊಬ್ಬೊಂತಲ್ಲತ ಅಂದೆ ಏತ್ ಪೊರ್ಲತಲ್ ಮೊಲೆ ನಿತ್ಯ ತುಯ್ಯರಿ ಪಿಕ್ಚರ್ ಹಿಡಿತು ಓಡ್ ನಮ್ಮ ಅದೇ ಬಾಲೆ ಇನ್ನೊಂದು ಮಸ್ತ್ ಮೋಕೆ ಬಂದೊಂತಲ್ಲತ ಬಾಲೆ ಅಂದು ಆ ಮೋಕೆ ತೆಪ್ಪದೆ ಬಾಲೆ ದಾದೆ ಪಪ್ಪ ಇರು ಇಂಚ ಮತ್ತೆ ದಾಯ ಪಾತೇರ್ನು ಇರು ಉಂದಕ್ಕೆ ಮಾತ್ರ ಟೆನ್ಷನ್ ಮನ್ಪರ ಬಲ್ಲಿ ಅಲ್ಲಿ ಏರು ಎನ್ನ ಫ್ರೆಂಡ್ ಅತೆ ಅಂದ ಬಾಲೆ ಸುಷ್ಮಿತತೆ ಪಪ್ಪ ಇರಲ್ಲಿ ಎಲ್ಲೆರ್ದಿಂಚ ತೂತಿಜಾರ ಅಂದ ಬಾಲೆ ನಾಯಿಗಿರಿಂಚ ಪಾನ್ಪಿನಿ ಅಂಚತ್ತು ಬಾಲೆ ಇತ್ತೆ ಅಲ್ಲಿ ಮಲ್ಲ ಜನ ಆತಲ್ ಅಲ್ಲಿ ಇಂದೈತಿನ ಮೋಕೆ ಇದು ಫಲ ಅಂತ ಕೇನ್ಯನ್ ಪಪ್ಪ ಅಂಚ ಮತ್ತೆ ದಾಲ ಆಪುಜಿ ಅಲ್ತುಲೆ ಹೆಚ್ಚಾದ ನಮ್ಮ ಇಲ್ಲಡೆ ಇಜ್ಜಾಂಡ ಇರಲ್ಲಿಗೆ ಓನಸ್ ಕೊಡ್ತಿದ್ದಾರ ಪಪ್ಪ ಅವೇನ್ ಮಾತಲ್ಲಿ ಮರಪ್ಪಲ್ಲ ಪಲ್ನೆಗೆ ಅವೇನ್ ಮಾತ ಬುಡ್ಲೆ ಪಾಪ ಸುಷ್ಮಿತಾಗ ಎಲ್ಲೊಪ್ಪನಾಗ ಪಪ್ಪಲೆ ಇಜ್ಜಾಂಡು ಅಮ್ಮಲೆ ಇಜ್ಜಾಂಡು ಶಾಲೆಗೆ ಬಂದಾಗ ಒಂಜಿ ಕಂಪಸ್ ಬಾಕ್ಸ್ ದತ್ತೊಂಡಲ್ಲ ಗತಿಜಾಂಡ್ ಪಪ್ಪ ಅಪ್ಪಾಗ ಶಾಲೆಗೆ ಪೋನಾಗ ಯಾನ್ ಪಪ್ಪಲೆ ಕಂಪಸ್ ಬಾಕ್ಸ್ ದೆತ್ಕೊಡ್ತೀನಿ ಒಂದುವೇ ಸುಷ್ಮಿತಾಗ ಪಾಡರ ಸರಿಕಟ್ಟ ಹಂಗಿತ್ತಿಜಿ ಪಪ್ಪ ಇರೇ ಗೊತ್ತುಂಡತೆ ಶಾಲೆಗೆ ಬಂದಾಗ ಪರಕ್ಕಟ್ಟೆ ಹಂಗಿ ಪಡನ್ ಬರ್ಪಿನ್ ಪಪ್ಪ ಎಂಕಲಿನ್ ತೂದು ಮಸ್ತ್ ಬೇಜಾರಾಪಿನ್ ಅಂಚ ಅಪ್ಪಾಗ ಯಾನ್ ಪಪ್ಪ ಅಲ್ಲಿಗೆ ಡ್ರೆಸ್ ತೆತ್ಕೊಡ್ತೀನಿ ಗೊತ್ತುಂಡ್ ಬಾಲೆ ಮೊಲ ಪ್ರತಿ ವರ್ಷ ಬರ್ತ್ಡೇ ಬರಂದಿತ್ತನತೆ ಯಾರಲ್ಲಿಗೆ ಏತ್ ಗಿಫ್ಟ್ ಕೊಡ್ತೆ ಗೊತ್ತುಂಡೆ ಪಪ್ಪ ಇದೇನ್ ಮಾತಲ್ಲ ಮರಪುಜಲ್ ಇತ್ತೆ ಮಾತ್ರ ಸುಷ್ಮಿತಾ ಮಸ್ತ್ ಶೋಕ್ ಆತಲ್ ಇತ್ತಳ್ಳ ಮಸ್ತ್ ಕಾಸುಲಪ್ಪು ಪಪ್ಪ ಅಂದ ಬಾಲೆ ಪಪ್ಪ ಪಪ್ಪ ಇರಗೊಂದು ನೆನಪುಂಡೆ ಪಪ್ಪ ದಾದ ಬಾಲೆ ಅಪ್ಪಾಗ ಇನ್ನ ಪಡ್ಸಿಡ್ ಕಾಸಿಜ್ಜಿ ಯಾನ್ ಕಂಡುದಿನಿ ಬಂದು ಇರಂಕು ಸಮ ಹಾಕದಿತ್ತಾರ ಪಪ್ಪ ನೆನಪುಂಡೆ ಇರೆಗ ನೆನಪುಂಡು ಬಾಲೆ ನೆನಪುಂಡತೆ ಅವ್ ಕಾಸಿ ಅಂದ್ ದಾಯ್ದೆ ಇದೀನಿ ಗೊತ್ತುಂಡೆ ಬಾಲೆ ಸುಷ್ಮಿತಾ ಶಾಲೆ ಡುಪ್ಪನಾಗ ಮಸ್ತ್ ಟ್ಯಾಲೆಂಟೆಡ್ ಅತೆ ಅಂಚ ಬ್ಯಾಂಗ್ಳೂರ್ದಲ್ಲಿ ಒಂಚ ಆಡಿಷನ್ ಕಾಲ್ ಬತ್ತಿತ್ತನ್ ಆಡಿಷನ್ ಪೋಯರ ಪಾಪ ಮುಳ್ಳ ಕಾಸು ಇತ್ತಿ ಜತೆ ಪಪ್ಪ ಅಂಚ ಇನ್ನ ಪಡ್ಸದೆತ್ತದ ಯಾನ್ ಅಲೆ ಕಾಸು ಕೊಡ್ತೀನಿ ಪಪ್ಪ ಯಾಂದಲ್ಲದೆ ಇಜ್ಜಿ ಇನ್ನ ಪಡ್ಸದ ಕಾಸು ಆನ್ ಬಾಲೆ ಈ ಅಲ್ಲೇರ್ದ ಟ್ಯಾಲೆಂಟ್ ಆದಿತ್ತ ನಿಕ್ಕ ಬೆಂಗಳೂರು ಪೋತುಲಿತ್ರತ ಬಾಲೆ ಟ್ಯಾಲೆಂಟ್ ಆದಿತ್ತ ಪಪ್ಪ ಅಂಡ ಸುಷ್ಮಿತಾಗ ಪಾಪ ಏರ್ಲ ಇಜ್ಜರತೆ ಅಂಚ ಏನೊಂಚಿ ಎಲ್ಲೇ ಆಸೆನ ಸುಷ್ಮಿತಾಗ ತ್ಯಾಗ ಮಂತೀನಿ ಪಪ್ಪ ಬಾಲೆ ಬೊಕುಂಚ ನೆನಪುಂಡೆ ಪಪ್ಪ ಇರೆಗ ಇರಾನ್ ಎಲ್ಲಪ್ಪನಾಗ ಯಾನು ಒರ್ಮನೆ ಕ್ಲಾಸ್ ಡುಪ್ಪನಾಗ ಇರಗೊಂಚು ಮೋಕೆಡ ಗೆಜ್ಜೆ ಕಂತು ಕೊಡ್ತಿತ್ತ ನೆನಪುಂಡೆ ಅಂದ ಬಾಲೆ ಮಸ್ತ್ ಇರೆಗೆ ಇಷ್ಟ ಆದಿತ್ತನತೆ ಅವ್ ಗೆಜ್ಜೆ ಅಂತ ದಕ್ಕದ್ ಪೋದಿತ್ತು ನಿರ್ಡಪ್ಪ ಅಂದಿತ್ತೆ ಪಪ್ಪ ಅವ್ ಗೆಜ್ಜೆ ದಕ್ಕದ್ ಪೋತಿಜಿ ಬುಕತಾನೆ ಬಾಲೆ ಸುಷ್ಮಿತಾಗ ಶಾಲೆ ಡುಪ್ಪನಾಗ ಏನ ಗೆಜ್ಜದ ಮಿತ್ತನೆ ಮಸ್ತ್ ಕಣ್ಣು ಪಪ್ಪ ಅಲ್ಲ ಗೆಜ್ಜದ ಮಸ್ತ್ ಆಸೆ ಪಡಿ ಒಂದಿತ್ತಲ್ ಅಂಚ ಒಂಜು ದಿನ ಕೇಂಡಲ್ ದಯಾ ವಾಣಿ ನಿಕ್ಕೆನ್ನ ಗೆಜ್ಜೆ ಕೊರ್ಪನೆ ಅನ್ ಕೇಂಡಲ್ ಪಪ್ಪ ಅಪ್ಪಗ ಇಂಕಾಲಂಚಕ್ಕೆ ಏನಾಗ ಮಸ್ತ್ ಬೇಜಾರಣ್ಣ ದಯಪಂಡ ಅಲ್ಲಿ ಗೆಜ್ಜೆ ದೊತ್ಕೊರ್ರೆ ಏರ್ಲ ಇಜ್ಜೆರತೆ ಅಂಚ ಯಾನ್ ಗೆಜ್ಜೆ ನಲೆ ಕೊರಿಯ ಪಪ್ಪ ಅಂಚಿನ ಸುಷ್ಮಿತಾ ಏನನ್ ಮರಪ್ಪು ಅಲ್ಲ ಶಾಲೆ ಡುಪ್ಪನ ಪನದಿತ್ತಲು ಯಾನ್ ಪಂಡಲಿಗ ಮಸ್ತ್ ಜೀವಗೆ ಅಲ್ ಅಂಚ ಮನ್ಪುನ ಇಜ್ಜಲ್ ಪಪ್ಪ ಅಂಚತ್ತು ಬಾಲೆ ನಮ್ಮ ಇಡೆ ದಯ ಬೈತೀನಿ ನಮ್ಮ ಎನ್ನಿನ ಪಪ್ಪ ಇರ್ದಾಯ್ ಪಪ್ಪ ಈಗ ಟೆನ್ಷನ್ ಮನ್ಪುನು ನಮ್ಮ ಎನ್ನಿನ ನಮಗೆ ತಿಕ್ಕೊಂಡು ಇದು ನಮ್ಮ ಬೈದಿನಿ ಏರ್ನ ಇಲ್ಲಡೆ ಸುಷ್ಮಿತನ ಇಲ್ಲಡತೆ ಅವ್ ನಮ್ಮ ಇಲ್ಲಿತ್ತಿಲ್ಲ ಕಣತೆ ಬಲೆ ಕುಲ್ಲೆ ಪಪ್ಪ ಕುಲ್ಲೆ ಇರಿ ಅಂ ಪನ್ಪಿನ ಅಂತ ಏನ್ಲೆ ಏರಿಯಾ ಲಕ್ಲೆ ಲಕ್ಲೆ ಏರು ಕೇನಂದ ಪತ್ತನ್ ಸೀದು ಉಲೇ ಬರ್ಪನೇನ ಏರಿಯಾ ನಿಕುಲು ಸರ್ ಯಾನು ಸುಷ್ಮಿತನ ಎಂಜೆ ಗಟ್ಟಿ ಗಟ್ಟಿ ಜೋರು ದಾದಕ್ಕೆ ಏನು ಜಂಗ್ ಏರು ಸುಷ್ಮಿತನ ಕ್ಲಾಸ್ಮೇಟ್ ಸರ್ ಯಾನ್ ಕ್ಲಾಸ್ಮೇಟ್ ಅಂಚ ಪನದು ಸುಮಾರು ಜನ ವರ್ಪ ಇತ್ತೆ ಕ್ಲಾಸ್ಮೇಟ್ ಫ್ರೆಂಡ್ ಅಕ್ಕಲು ಮುಕ್ಕಲು ಕುಟುಂಬದ ಅಕ್ಕಲು ಮಾತು ಹೊರನೆ ಬಗ್ಗರೆ ಶುರು ಆತ ದೇವನ್ಲೆಗೆ ಹಾಳಿ ತರ ಡುಂಬಕಲ್ ಖಾಸ ಆತನಾತ ದುಮ್ ಏರ್ಲೆಗ್ ಜನಲೆಗ್
ನಿಕ್ಲೇನ ತಪ್ಪ ನಿಕ್ಲೇನ್ ಉಲೇ ಬಿಡ್ತೆ ತಾಯಿ ವಾಚ್ಮ್ಯಾನ್ ಸೆಕ್ಯೂರಿಟಿ ಸೆಕ್ಯೂರಿಟಿ ಧನಿ ನಿಕ್ ಸಂಬಳದ ಕೊಡ್ಪುಣಿಯ ಇಲ್ಲು ಕಾಪ ಇಲ್ಲಿ ಕಾತೊಂದುಲ್ಲನೇ ಈ ನಟ್ಟು ಪರದೇಸಿ ನಕ್ಲೆ ಮತ್ತೆ ಉಲೇ ಬಿಡ್ತಾತ ಏರಿಯಾ ಬಿಟ್ಟಿನಿ ಅಂಚತ್ತು ಧನಿ ಕ್ಲಾಸ್ಮೇಟ್ ನಾಯಿ ಕ್ಲಾಸ್ಮೇಟ್ ಮಾತ ಬೈತೈತೆ ಕ್ಲಾಸ್ಮೇಟ್ ಫ್ರೆಂಡ್ಶಿಪ್ ಮತ ಪಣೊಂದು ಓಂಗೊಂದು ಮತ ಇಲ್ಲಡೆ ಬರೋದಿಲ್ಲ ಆಡಪ್ಪ ಅಗತ್ಯ ಅಜ್ಜಿ ಇನ್ನೊಂದು ಉಂಜಿರಟ್ಟು ಕಂಪ್ಲೇಂಟ್ ಆಯ್ತು ಸುಮಾರು ಕಂಪ್ಲೇಂಟ್ ನಿನ್ನ ಇನ್ಫಾರ್ಮ್ ಮಾತುಪ್ಪು ಬೇಲೆ ಬುಡ್ಚಿ ಅಗತ್ಯ ಅಜ್ಜಿ ಧನಿ ಬೇಲೆಡ್ ದೆಪ್ಪೊಚ್ಚು ಧನಿ ರಡ್ಡು ತಿಂಗಳು ನನ್ನ ಮಗಲ್ನ ಮದ್ಮೆ ಬ್ಯಾಂಕ್ ಲೋನ್ ಪಾತೇರ್ತೆ ಯಾನಿ ಬೇಲದನೆ ಧೈರ್ಯ ಉಡ್ಲ ದಯಮಾತ್ ಬೇಲೆಡ್ದುಂಜಿ ದೆಪ್ಪೊಚ್ಚು ಇರ್ನ ಕಾರ್ ಮಾತ್ರ ಬೇಲೆಡ್ ದೆಪ್ಪೊಚ್ಚು ಇತ್ತ ದಾದ ದಾನಿ ಮೊಕ್ಲೆ ನಾನು ಇಲ್ಲಾರ್ದು ಪಿದಾಯ ಕಡಪಡೋಡಾನ್ ಅಕ್ಲೆನೆಂಚ ಪಿದೆ ಕಡಪಡ ಹೆಂಗ್ ಗೊತ್ತು ನೆಂಕ್ ಈಪೋ ದಾನಿ ಬೇಲೆ ಇಲ್ಲು ಕಾಪಿಯ ಪೋಯ ಇಲ್ಲು ಕಾಪಿಯ ಪೋಯ ಪೋ ಪಣ್ಣತ ನಿಂಡಾನು ಏರು ನಿಕ್ಲು ಏರು ಇಂಜಿನ ಕ್ಲಾಸ್ಮೇಟ್ ಇಂಜಿನ ಎನ್ನ ಮಗಲ್ ಜೋಸ್ತಿ ಅಲ್ ಸುಸ್ಮಿತಾ ಸುಧಾಮ ಇಡವಲಮೇ ಮೂಲ ಒಂಜೆಡ್ಡೆ ಮಕ್ಕರುಂಡು ಇಡವಲ ಅಲ ಆಮೆಟ್ ಉಂತು ಒಂದ್ ಅನಾರ್ಕಲಿ ಅಂದ್ ಅನರ್ಕಲ್ಲಿ ಫನ್ನೊಚ್ಚೆನ್ ಮಗಲ್ ಅಲ್ಲ ಅವು ನಿಕ್ಕ ಮಗಲು ಹೆಂಗ್ಲೆಗವು ಅನಾರ್ಕಲಿ ಅವು ಪಾತಿರುಚು ಪಪ್ಪ ಮನಿಗೆ ಬಂದೆ ಕುಲ್ಲೆ ತೇರ್ ಸರ್ ಎನ್ನ ಬಡಿದಿನ ಕ್ಲಾಸ್ಮೇಟ್ಗೆ ಅಂಚ ಸೀದಾ ಕೇನಂತ ಪತ್ತ ಉಳ್ಳೆ ವೈದಿನಿ ಸೀದಾ ನಮ್ಮ ಮೇಡಮ್ನ ಕ್ಲಾಸ್ಮೇಟ್ಗೆ ಇಂದು ಕ್ಲಾಸ್ ಸರ್ ದಾದಕ್ಕೆ ಎಲ್ಲಿ ಒಂದು ನಿಮಿಷ ಇತ ಇಡ ಬೈದಾರತ ಬೈದಾರ ಒಳ್ಳೆ ಪೊಗ್ಗುದಾತನ್ ದಯ ಬೈತಿದ್ದೇನೆ ಎನ್ನ ಮಗೆ ನಾಟಕ ಆಕ್ಟ್ರೆ ಆಯ್ ಹಾಯ್ ಸ್ಟೇಜ್ ನಾಟಕ ಮಂತಂದು ಪುನಗ ಹಾಯ್ ಬಂಜಿ ಮೇ ನಾನು ತೆರೆ ತಿರುಕಿ ಡಾಕ್ಟರ್ ಬಂದ್ರೆ ಆಪರೇಷನ್ 2 ಲಕ್ಷ ಕಾಸು ಕೊಡ್ದು ಬಂದಿರು 2 ಲಕ್ಷ ಸುಮಾರು ಜಂಟ ಕೇನ ಏರ್ಲಕ್ಕೆ వచ్చి ಎನ್ನ ಮಗಲ್ ಬಂಡಲ್ ಅಲ್ಲ ದೋಸ್ತಿ ಸುಷ್ಮಿತಲ್ಲ ಅಳ್ಳಕೇನ ತಿಕ್ಕು ಹಾಸಿಟ್ ಬೈತೀನಿ 2 ಲಕ್ಷ ಅತ್ತ ಒಂಜಿ 100 ಅನ್ನ ಕುರ್ದು ಕಡಪುಡ್ತಲ್ಲಿ ಮರ 2 ಲಕ್ಷ ಹೋಗೊಂದು ಬೈತಾರತ್ತ ನಿಕ್ಲೇದು ಸ್ವಯಚ್ಛೆ ನಿಕ್ಲಿಗೆ ಪೋಲೆ ನಡಪ್ಲೆ ಸೀದಾ ನಡಪ್ಲೆ ಪೋಲೆ ಸರ್ ಪಂಡ ನಡಪ್ಲೆ ಪೋಲೆ ಬೇಕ ಬಾ ಹೋಯ್ ಬಾ ಕಡಿ ಸರ್ ನಮ್ಮ ಸುಷ್ಮಿತನ ಪಾತರ್ಗ ಪಪ್ಪ ಹೋಯ್ ಬಲ್ಲ ಮಲ್ಲಕಲ್ಲ ಅನೆ ಬರ ಗೊತ್ತಾನ ಸರ್ ಹೆಂಗ ಸುಷ್ಮಿತನ ಏಟ ಗುರ್ತೊಂಡು ಸರ್ ಅಲ್ಲಿನ ತೂಣೆ ನಾ ಗುರ್ತ ಬತ್ತಲ್ಲ ಅವರ ಪಾತಿರುವ ಸರ್ ಯಾನು ಹೊರ ಮೀಟಪ್ಪೆ ಸರ್ ಪ್ಲೀಸ್ ಸರ್ ಹತ್ತಿತ್ತೆ ಸುಷ್ಮಿತ ನಿಕ್ಲು ತೋರಿತ್ತಿನಂದ ಪಿಚ್ಚಾಡು ತೂಲೆತ್ತ ಹಿಡಿದೇ ಬೈದಾರು ನಾನು ಹೋಗೋದು ಮತ್ತೊಂದು ಮಾತ ಇಡ ಬರಪ್ಪ ನಗತ್ಯ ಅಜ್ಜಿ ಪೋಲೆ ನಡಪ್ಲೆ ಮಾರೆ ಪೋಲೆ ಹೋಯ್ ಬಲ್ಲ ಪಪ್ಪ ಇರುವಂತಲೇ ಪಪ್ಪ ಯಾನು ಸುಷ್ಮಿತನ ಪಾತಾಡ್ದು ಬರ್ಪೆ ಸರ್ ಹೊರ ಸರ್ ಹೊರ ಅಂದೇನ ಸುಷ್ಮಿತನ್ ತೂಪೆ ಸರ್ ಪ್ಲೀಸ್ ಸರ್ ಚೂರು ಇಡಲ್ಲ ಸರ್ ಇತ್ತೇರು ಮಣಿಪು ಸರ್ ಒಂಜಿ ಮಕ್ಕರುಂಡು ಒಂಜಿ ಅವಕಾಶ ಹೆಂಗೆ ಕೊರ್ಲೆ ಪ್ಲೀಸ್ ಸರ್ ಇರ್ಪುಲೆ ಸರ್ ಇರ್ಪುಲೆ ಇತ್ತೆ ನಿಕ್ಲಿಗೆ ಏತ ಕಾಸು 2 ಲಕ್ಷ ಅರ್ಜೆಂಟ್ ಉಂಟದ ಕೊರ್ಕ ಏರಿಯಾ ಕೊರ್ಪುಣಿಯ 2 ಲಕ್ಷ ಏರಿ ಕೊರ್ಪುಣಿಯ ಸರ್ ಪ್ಲೀಸ್ ಸರ್ ಮಣಿಪೋಯ್ ಸರ್ ಒಂಜಿ ಅವಕಾಶ ಹೆಂಗೆ ಕೊರ್ಲಿ ಇತ್ತ ಮಕ್ಕರುಂಡು ಮಣಿಪೊಚ್ಚಿ ಇತ್ತೆ ನಿಕ್ಲಿಗೆ 2 ಲಕ್ಷ ಕೊರ್ಕ ಅದನ್ನ ಟ್ಯಾಲೆಂಟ್ ಮೀನು ಉಂಟಾ ನಿಕ್ಲ್ಡ ನಿಂದ ಸರ್ ಈಗ ಪೊರ್ಲು ಡ್ಯಾನ್ಸ್ ಮಾಡ್ಪೆ ಸರ್ ಓ ಡ್ಯಾನ್ಸರ್ಗೆ ಸರ್ ಅಂದ ಇತ್ತ ಕಾಸು ಕೊರ್ಕ ನಿಕ್ಲಿ ನಿನ್ನ ಟ್ಯಾಲೆಂಟ್ ವರ ತೂವೋಡು ಒಂಜಿ 2 ಸ್ಟೆಪ್ ಆಡು ಮತ್ತೆ ನೇ ಪುರ್ಚಿ ಬಾಲೆ ಅಕಲ್ ಕೋಲ ಕಟ್ಟ ಬೇರೆ ಏಸ ತೂಪೇರು ಪುರ್ಚಿ ಬಾಲೆ ಕಾಸು ಕೊಡ್ಚಾ ಪಪ್ಪ ಹೋಯ್ ಡ್ಯಾನ್ಸ್ ಮಾಡ್ಪೆ ಪಪ್ಪ ಪುರ್ಚಿ ಬಾಲೆ ಪೊಯ್ ಬಾಲೆ 200 ಕಾ ಪುರ್ಚಿ ಬಾಲೆ ಕಾಸು ಕೊಡ್ಚಾ ಪೊಯ್ ಬಾಲೆ ಪಪ್ಪ ಮನ್ಪೆ ಪಪ್ಪ ಅನ್ನೆ ಬೇಗ ಲೇಟ್ ಹಾಕೊಂಡು ಬೇಗ 2 ಸ್ಟೆಪ್ ಬೇಗ ಅನಾರ್ಕಲ್ಲಿ ಆಂಡ ಸ್ಟೆಪ್ ಆಂಡ
ಸರ್ ಡ್ಯಾನ್ಸ್ ಬಂತೆ ಸರ್ ಕಾಸು ಕೊರ್ಲೆ ಸರ್ ಓ ಕಾಸು ಕೊಡುಗೆ ಸರ್ ಓ ಯಾ ಪಂತೆತ ನಿಂಗೆ ನೆನಪೆಜ್ಜಿ ಸರ್ ಒಂಜಿ ಕೆಲಸ ಅನ್ಪುಗ ಕಾಸು ಬಿಡತ್ತಾ ನಿನ್ನ ಅಮ್ಮೆಲೆದ ಪರಬೆ ಆಡೊಂಜಿ ರೋಡ್ ಸೈಡ್ ಒಂಜಿ ಟೂವಲ್ ಪಾಡ್ದು ಇತ್ತೆ ಮಲ್ತದ ಡ್ಯಾನ್ಸ್ ಅಂಚನೆ ಡ್ಯಾನ್ಸ್ ಮಲ್ತಂಡ 2 ಲಕ್ಷ ಒಂದೊಂಜಿ 2 ಮುಕ್ಕಲ್ ಕಾಸಾವು ಕಾಸ್ಕೇನು ಬಿಡ ಬೈದ ಅವಳು 2 ಲಕ್ಷ ರೂಪಾಯಿ ಓ ಪರಬ 2 ಲಕ್ಷಕ್ಕೆ ಏತು ಸೊನ್ನೆ ಉಂಡು ಗೊತ್ತುಂಡೆ ಬಲೆ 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 ನಡಪಲೆ ಒಕ್ಕಡಿ ಸರಿ పోయి వాళ్ళే నమకు మర్యాద తిక్కనత వాళ్ళే ಬಂಜಾರ ನನ್ನ ಬಂಜಾರ ನೆಕ್ಲೆ ಬಂಜಾರ ಮರ್ಯಾದ ಅಟ್ಲ ಪಡ್ ಸರಿ ఏ బంజారాని పండద నానా ఇల్లు బిజై పోయి కుట్లే పనుకుని వచ్చి మళ్ళీ ఇల్లాడ పొగ్గ్యా కొంచెం దాల తిండ్ర దాల కుడిచేరు దాల వనస దాల కుడిచేరు కరెక్ట్ సార్ పన్పనక్లే ముక్కులు బడా పూజ ఆపును ಗೊತ್ತಾಪನು ಬೆಳಕನಪ್ಪು ಸರ್ಕೆ ನೀ ಬಂಜಿದಾಲ ತಿನ್ಪಾರ ಅಂದೆ ಬಂಜಿಗೆ ಒಂದ ಕೊಣಪಾನು ಇದೇ ಬಗಲೊಂದು ವರಕು ನೋಡ್ಚಪ್ಪ ಒಂಜಿ ನೀರು ಕೊಡ್ಚೇರು ಒಂಜಿ ಬೊಟ್ಟು ನೀರು ಕೊಡ್ಚೇರು ದಾಲ ತಿಂಡೆ ಕೊಡ್ಚೇರು ಕ್ಲಾಸ್ಮೇಟ್ ಇಂಜನ ಬಗ್ಲಿ ಇಲ್ಲ ತಾಲು ದಾಲ ತಿಂದು ಬೋಲೆ ತಿನ್ಲೆ ಬತ್ತೋನಿಯಾ ಅದೇ ದಿನ ದಿಲ್ಲ ಅವು ಪತ್ರಡತ್ತು ಸ್ಯಾಂಡ್ವಿಚ್ ಐಕ್ಲೆ ಓಲ್ ಗೊತ್ತಿప్పుడు ಸರ್ ಅಲ್ಲಿ ದಕ್ಲೆ ತಿನ್ಲೆ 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 ಅದಿಲ್ಲ ತಿನ್ಲೆ ಓಲು ಓಲು ದ್ವೇ ಸೋಫಾ ಆಡೋಣಿಕ್ಲೆ ತಿರ್ತುಕೊಲ್ಲೆ ಅಲ್ಪ ಸಾರ್ಕುಲ್ಲು ನಾವು ನೆಲಟುಕುಲ್ಲೆ ನಾನು ಬಂದಿದ್ದಿಲ್ಲ ತಿನ್ಲೆ ತಿಳಿದಿಲ್ಲ ತಿನ್ಪುನೆಕ್ ಯೋಗ್ಯತೆ ಪನ್ಪು ನಂಜುಂಡು ಆಲೋಚನೆ ಮನ್ಪೊಡು ನೀಕು ತಿನ್ನಾಗ ಮಲ್ಲ ಇಲ್ಲು ತಿಲ್ಲ ಒಂಜಿ ಕಾಸು ಕೇಂದ್ರ ಪೋನಾಗ ಯಾನ್ ಏರ್ನಲ್ಪ ಕಾಸು ಕೇಂದ್ರಲ್ಲೇ ಅಕ್ಲು ಕೊರ್ಪೆ ರೈತ ಮಾಡದ ಆಲೋಚನೆ ಮಲ್ಪೋಡು ಅಣ್ಣ ನಿಖಲ್ತಿಲ್ಲದಿಲ್ಲ ಕಾಸು ನಟ್ಟೊಂದು ಬೈದಾರತ್ತ ಕಾಸು ನಟ್ಟೊಂದು ಫ್ರೆಂಡ್ಶಿಪ್ ಕ್ಲಾಸ್ಮೇಟ್ ಮತ ಬಗ್ಲೊಂದು ಬುಡ್ಡೆ ಸರ್ ತಿನ್ನಾಡು ಬಂದಿದ್ದ ತಿಲ್ಲ ನಿಖಲ್ತಿಲ್ಲ ಬರ್ಚಿಬಾಲೆ ತಿಲ್ಲಯ್ಯ ಲಕ್ಲೆ ಬಾಲೆ ಬರ್ಚಿಬಾಲೆ ಬಂದಿದ್ದಿಲ್ಲ ಬಂಜಾರ ನನ್ನ ಎಂಗ್ಳು ಬಂಜಿಗೆ ಚೆನ್ನಕ್ಕೆ ಬೈದಿನ ಅತ್ತನ್ನ ಎಂಗ್ಳಿಗೆ ಹತ್ತು ಬಡಪತ್ತು ಬೈದು ಬಂಜಿಗೆ ಬೈದಿನ ಎನ್ನ ಬಾಲೆನ ದೋಸ್ತೆ ಅಲ್ಲ ಮಲ್ಲಿ ಹೆಲ್ಪ್ ಮಾಡ್ತಲ್ಲ ಅಲ್ಲಿಗೆ ಸಹಾಯ ಮಾಡ್ತಲ್ಲ ಎಲ್ಲಿ ಪುನಾಗ ಆ ಒಂಜಿ ನೆಕ್ ಬೈದಿನ ಎಂಕುಲು ಉಪಯೋಗ ನೆಕ್ ಬೈದಿನ ಬಂಜಿಗೆ ಜನ ಬೈದಿನ ಅತ್ತನ್ನ ಬಂಜಾರ ಬರ್ಬೇಡ ಪೊಯ್ ಬಾಲೆ ಸರ್ ಕಡಪಡ ಸರ್ ಪೊಯ್ ಬಾಲೆ ಸಾಕಂಡ್ ಬಾಲೆ ಪೊಯ್ ಅಮ್ಮ ದೇವರೇ ಪರಬಾ ಅಂತ್ಯ ದಯ ಸರ್ ಬಿರಾ ಹೇ ದಾದನ ಡೈಲಾಗ್ ಟಚ್ ಮಂತೆ ಇಂಚಿನ ಮತ ಬಗಲಿಯ ಮಾರೆ ಕಾಸಿಗೆ ಬೈದಿನತೆ ಪಾಪ ಅಂದೆ ಬಡಪತ್ತು ಅಂದೆ ಏತು ನೀ ಕಾಸು ಏತು 2 ಲಕ್ಷ ರಡ್ಡತ್ತು 5 ಲಕ್ಷ ಕಾಸು ಕೊರ್ಪನಿ ಸರ್ ಎಂಜಿನ ಸರ್ ಯಾನತ ಕಾಸು ಕೊರ್ಪನಿ ಯಾನತ ಮನಿ ಪಡ್ಚಿ 5 ಲಕ್ಷ 2 ಲಕ್ಷ 5 ಲಕ್ಷ ಕೊರ್ಪೆ ಮತ್ತೊಂದು ಪೋಡೆ 5 ಲಕ್ಷ ಕೊರ್ಪೆ ಅಂಡ ಅವೇನು ಹೆಂಗ್ ಕೊರಡು ಮಾತ್ರ ಗಂಟೆಗೆ 5,000 ಬೆನ್ಪವೆ ಮೀ ಕೈ ಹೊಡೆದ ಅಂಕರ್ ಸರ್ ಆಗ್ಲಿ ಈರ ಮೀ ಕೈ ಎಷ್ಟೆಲ್ಲ ಚೆನ್ನಾಗಿ ಇರು ನಾಯಿ ಅಂಚಿನ ಬಾದರೆ ಬರ್ರೆ ಎನ್ನ ಮಗಲಿಯ ಮಂಗಮತ್ತು ಸಾಕುತ್ತೆ ನನ್ನ ಮಗಲೇ ಬಂಗಮತ್ತು ಸಾಕುತ್ತೆ ನನ್ನ ಮಗಲೇನೆ ಅಂದ್ರ ಅಂಚಿನ ಬೇಲಗೆ ಅನ್ನ ಕಟ್ಟು ಬಿಡ್ಚಾನ ಏಪಲ್ ಅಂಚ ಪಂಡ್ರೆ ಬಲ್ಲೆ ಅನ್ನ ಏಪಲ್ ನಿಕ್ಕು ಮಲ್ಲಗಲ್ಲ ನಂಚ ಏಪಲ್ ಪಂಡ್ರೆ ಬಲ್ಲಿ ಎನ್ನ ಮಗೆ ಸಹಿತ ಮಲ್ಲೆಜ್ಜಿ ಎನ್ನ ಬಾಲೆ ಅಂಚಿನ ಬೇಲಗೆ ಅನ್ನ ಕಟ್ಟು ಬಿಡ್ಚಾನ ಬಂಜಾರ ಬಲೆ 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 ಸರ್ ಹೋಯ್ ಬಾಲೆ ನಮ್ಮ ಸುಸ್ಮಿತಳ ಬಾತ್ರೂಮ್ನ ಬರ್ತೆ ಪಪ್ಪ ಸುಸ್ಮಿತಲ್ಲ ಬಿಡ್ಚಿ ಏರ್ಲ ಬಿಡ್ಚಿ ಬಾಲೆ ಹೋಯ್ ಬಾಲೆ ಹೋಯ್ ಪಪ್ಪ ಸುಸ್ಮಿತ ಬತ್ತಲ್ ತಜುಡ್ ಪಪ್ಪ ಅಣ್ಣ ಪಾತ್ರ போய் ಪಪ್ಪ ಪ್ಲೀಸ್ ಪಪ್ಪ ಹಲೋ ನಾನು ಸುಷ್ಮಿತ ಮಾತಾಡೋದು ಅತ್ತು ನಿಕ್ಲಿಗೆ ಡೇಟ್ಸ್ ದಾಲ ಡೌಟ್ ಇತ್ತರೆ ನನ್ನ ಮ್ಯಾನೇಜರ್ ಇನ್ಫಾರ್ಮ್ ಅನ್ಬೋದು ಆ್ಯಕ್ಚುಲಿ ನಾನು ಜಸ್ಟ್ ಒಂದು ಶೂಟಿಂಗ್ ಮುಗಿದು ಬರ್ತೀನಾದ್ರೆ ಮಸ್ತ್ ಟಯರ್ಡ್ ಆದಿಲ್ಲ ಐ ಕಾಂಟ್ ಸ್ಪೀಕ್ ಎನಿ ಮೋರ್ ಓಕೆ ಬಾಯ್ ಸುಷ್ಮಿತಾ ಎಸ್
सुष्मिता ये मस्त शौक आते या निना तेरे मस्त कोंडा आपण याने कोणी इल्लक बत निना फोटो तीया ये दुंबदला किच्चा मस्त बरलाता यानेर ಗೊತ್ತಾಂಡ ಅಲ್ಲ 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 ಪಪ್ಪಲ ಬೈದರಲ್ಲ ಯಾನ ಬಾಲೆ ಮಾಮ ಏರಿ ಕೈ ಬಿಡು ಡೋಂಟ್ ಟಚ್ ಮೀ ಏರಿ ಏರ್ ನಿಕಲ್ ಮಾತಾ ಯಾನ್ ಸುಷ್ಮಿತಾ ನಿನ್ನ ಫ್ರೆಂಡ್ ವಾಣಿಯಾ ಐ ಸೆಡ್ ಡೋಂಟ್ ಟಚ್ ಮೀ ಏರ್ ವಾಣಿ ಐ ಡೋಂಟ್ ನೋ ಹೂ ಇಸ್ ವಾಣಿ ಹೆಂಗ್ ಗೊತ್ತಿದ್ದೀನಿ ಕ್ಲಿಯರ್ ಮಾತಾ ಏರಿ ಹೂ ಆರ್ ಯು ಹೇ ಅರ್ಥ ಆಗುತ್ತಾ ಪಣ್ಣಿನ ದೂರ ಅಂತ ಬಾತರ್ಗೆ ನಿಕಲ ಪ್ರಾಬ್ಲಮ್ ದಾದಾ ದಾನೆ ಬೈದೀನಿ ಅವೇನ್ ಪಂದು ಸೀದಾ ಗೆಟ್ ಔಟ್ ಅವ್ನು ಎಸ್ ಪನ್ ಸುಷ್ಮಿತಾ ಯಾ ನಿನ್ನ ಫ್ರೆಂಡ್ ಯಾ ದಯಮಂತದ ದೂರ ಅಂತ ಪಾತರ ನಾದ್ವಾ ಸುಷ್ಮಿತಾ ನಿನ್ನೊಟ್ಟಿಗೆ ಅಲ್ಲಿ ಎಲ್ಲೆರಡು ದಿನ ಇದ್ದೆ ಅಲ್ಲ ಅಲ್ಲ ಏನ ಪಪ್ಪನಿಕ್ಕ ನುಪ್ಪು ಕೊಡ್ತಾರೆ ಸುಷ್ಮಿತಾ ನುಪ್ಪು ಎಂಕ್ ವಾಟ್ ಅ ಜೋಕ್ ಈ ಪರಬೆ ಎಂಕ್ ನುಪ್ಪು ಕೊಡ್ತೀನ್ಗೆ ಐಕೆ ಏರ್ಲ ಪಾಡೋಡು ಸುಷ್ಮಿತಾ ಎನ್ನ ಪಪ್ಪಗೆ ಅಂಜ ಬರುಚ್ಚಿ ದೂರ ಅಂತೂ ಪಾತರ್ ಪಂಡಿನತ ಸುಷ್ಮಿತಾ నీకు ನೆನಪುಂಡು ಸುಷ್ಮಿತಾ నీకు ಪಪ್ಪಲ ಇಜ್ಜಾಂಡೆ ಅಮ್ಮಲ ಇಜ್ಜಾಂಡೆ ಶಾಲೆಗೆ ಹೋದಾಗ ಯಾನಿಕ್ ಕಂಪಸ್ ಬಾಕ್ಸ್ ತೆತ್ತು ಕೊಡ್ತು ಸುಷ್ಮಿತಾ ಒಂದ್ಸಿ ಮೂವಿದ ಸ್ಟೋರಿ ಹಾಕೊಂಡದೆ ನೈಸ್ ಸ್ಟೋರಿ ಕಂಟಿನ್ಯೂ ನಿನ್ನ ಬರ್ತ್ಡೇಗೂ ನಾನು ಮಸ್ತ್ ಗಿಫ್ಟ್ ಕೊರಂದಿದ್ದಾಣ ನಿಕ್ಕ ಎಸ್ ಪಪ್ಪ ಅಲ್ಲಿಗೆ ಹೋಗ್ಲದೆ ನೆನಪಿಜ್ಜಿ ಪಪ್ಪ ಸುಷ್ಮಿತಾ ನಿಕ್ಕೆ ಅನಪ್ಪ ಆಗ ನಿಕ್ಕೆ ಇಷ್ಟ ಐತಿ ಒಂದು ಡ್ರೆಸ್ ತೆತ್ತು ಕೊಡ್ತು ಸುಷ್ಮಿತಾ ನೆನಪು ಮಾಡ್ಬೋದು ಸುಷ್ಮಿತಾ ಪ್ಲೀಸ್ ಇತ್ತ ನಿನ್ನ ಪ್ರಾಬ್ಲಮ್ ದಾದಾ ನಿಕ್ ನಾನೊಂದು ನೆನಪುಂಡ ಬ್ಯಾಂಗ್ಳೂರ್ಗೆ ಆಡಿಷನ್ ಬರ ನಿಕ್ಕು ಕಾಸು ಇತ್ತಿದ್ದಿ ನನ್ನ ಪಪ್ಪ ಇಂಕು ಕಾಸು ಕೊಂಡು ನಿಕ್ಕು ಸರಿ ಹಾಕದಿದ್ದೇರು ಅವು ಕಾಸು ನಿಕ್ ಕೊಡ್ತದೆ ಅನ್ನ ಆಡಿಷನ್ ಬರ ಅವಳ ಮರತನ ಇತ್ತ ನಿಕ್ಕಲ ಪ್ರಾಬ್ಲಮ್ ದಾದಯ್ಯ ಪಾತೆರಡಿಯ ನಿಕ್ಕಾನು ಅಪ್ಪಾಗ ಗೆಜ್ಜೆಲ್ಲ ಕೊಡ್ತಿದ್ದೆ ನಿಕ್ಕೆ ನಂಗೆ ಗೆಜ್ಜೆ ಇಷ್ಟ ಬಂದು ಯಾನಿಗೆ ಗೆಜ್ಜೆಲ್ಲ ಕೊಡ್ತಿದ್ದೆ ಅವೇನ್ ಮಾತು ಬರತನ ಇತ್ತ ದಾದಾ ಈ ಇಂಕ ಗೆಜ್ಜೆ ಕೊಡ್ತಾ ಕಂಪಸ್ ಕೊಡ್ತಾ ಡ್ರೆಸ್ ಕೊಡ್ತಾ ಅಂದು ಐತ ನಿನ್ನ ಪ್ರಾಬ್ಲಮ್ ಕಂಪಸ್ ದೇತಿಯಾ ಕಂಪಸ್ ದೇತ ಪನ್ ಅತ್ತು ಟೋಟಲ್ ಮಂದಿ ಹೆಂಗೆ ಅಮೌಂಟ್ ಪನ್ ಎನ್ನ ಮ್ಯಾನೇಜರ್ ಪನ್ ನಿನ್ನ ಅಕೌಂಟ್ ಟ್ರಾನ್ಸ್ಫರ್ ಮಾಡ್ತಾರ ಪನ್ ಬೇಗ ಪನ್ ಹೆಂಗೆ ಟೈಮ್ ಇಜ್ಜಿ ಮಸ್ತ್ ಟಯರ್ಡ್ ಆದುಲೆ ಇಕ್ ಮಾತೆ ಬಿಲೆ ಕಟ್ಟೋರು ಸುಷ್ಮಿತಾ ಯಾ ನಾವೆಲ್ಲ ಕೇಂದ್ರ ಬೈದಿನ ಅತ್ತು ಸುಷ್ಮಿತಾ ಯಾನಿಂದ ಮೋಕೆಡ ಪಾತೆರ ಬೈದಿನ್ ಗೊತ್ತು ಈ ಪೊಕ್ಕಡೆ ನನ್ನ ಮಂಗೆ ಪನ್ಪುನದ ಇದು ಪೊಕ್ಕಡೆಂದ ಪನ್ಪಿನದ ಸುಷ್ಮಿತಾ ದಾಯ್ ಸುಷ್ಮಿತಾ ಇಂಚ ಮಾಡ್ಬೋನು ಪಾತೆರ ಇತ್ತೆ ನಿಕಲ್ನ ಗುರ್ತೈಜತ ಏರಿಯಾ ಹೆಂಗ್ ಗುರ್ತೈಜ ಮಕ್ಕಳ ಕ್ಲಾಸ್ಮೇಟ್ ಅತ್ತಾತ ಆಕೆ ಬೇಗ ಕಡಪುರು ನೀನ ಕಾಲ್ ಶೀಟದ ಬಗ್ಗೆ ಚೂರು ಪಾತೆರ ಉಳೆ ಬಲ ಮಲ್ಲ ಬರ ನೀತೆ ಬಲ್ ಹೋಯ್ ಬರ ನೆನಪಿಚ್ಚೆ ಹೊಲ ಅಲ್ಲ ನಿಕ್ ಎನ್ನ ಕೈ ನುಪ್ಪು ಪಾರ್ದೆ ಬಾಲ ಅಲ್ಲೇ ಹೋಯ್ ಬಾಲೆ ಮಲ್ಲಕಲ್ಲ ನಾನೇ ಬರ ಪುರ ಆತಿ ಬಾಲೆ ಎಂಕಲ್ ನ ಸೋಲ್ ಆತಿ ಉದಾಹರಣ ವಾಣಿ ವಾಣಿ ತಪ್ಪಾಡಿ ತಪ್ಪಲ್ದೆಯ ವಾಣಿ ಏನ್ ಸೊಲ್ಲಯ ಸುಷ್ಮಿತಾ ಯಾನಿಕ್ ನಾದು ಆಯ್ತಾ ಯಾನಿನ್ನ ಸುಷ್ಮಿತಯ ಯಾನೇ ಮಾಡೋದಿಕ್ಕೆ ಅಂತ ಪನ್ಪೆನ ಬನ್ಗೆ ಸುಷ್ಮಿತಾ ಎಲ್ಲ ಸುಷ್ಮಿತಾದ ಮುಖದ ಆಯ್ ಸುಷ್ಮಿತಾ ಈ ಕಡೆ ಗುಡ್ತಾನೆ ಇದ್ದದಿಲ್ಲ ಗಮ್ಮಂತ ಯಾರ ಕಡೆ ನಾಟಕ ಮಲ್ತೀನಿಯ ನಿಖಲ್ ಮಾತ ಎನ್ನದು ಉಪ್ಪರು ಯಾಚೆ ಮಲ್ಲ ಹೀರೋಯಿನ್ ಎಕ್ಕೋ ಇಕ್ಕಲ ಕಮ್ಮಿಚ್ಚಿಂದು
ಸತ್ಯ ಬರೋಣ ಎನ್ನ ಬರ್ಸಿಡ 500 ರೂಪಾಯಿ ಪುನಃ ಮಲ್ಲ ವಿಷಯ ಮೊಕಲಂಚಿನ ಮೃಗ ಕಲ್ಲೊಟ್ಟಿಗೆ ನಡ್ತಿನ ಮಾನಸಿಕ ಹಿಂಸೆಡ್ ಸಯ್ಯೋದಲ್ಲ ಎಂಕ ಎನ್ನ ನಾಯನ ಪ್ರೈವಸಿ ಬಂದ್ಪುನ ಹೆಚ್ಚಿಯ ತಪ್ಪಣ್ಯ ವಾಣಿ ಒಂದು ನಿಮಿಷ ಆ ಬಾಲೆ ಏರ್ಲ ಇಜ್ಜಂದ್ರ ಎನ್ನ ಇಲ್ಲಡೆ ಬತ್ತದು ನಿಖಲ್ನ ಬಗ್ಗೆ ಮಸ್ತ್ ಪನೊಂದುಪ್ಪಲ್ ಇಂಗೊರ್ತಿ ವಾಣಿ ಪಂದಿ ದೋಸ್ತಿ ಉಲ್ಲಾಲು ಅಕಲ್ನ ಪಪ್ಪ ಮಸ್ತ್ ಎಡ್ಡೆ ಅಂತಿನಾರು ಮಸ್ತ್ ಉಪಕಾರ ಮಲ್ತು ನಕಲು ಎಲ್ಲಿಯಪ್ಪನಾಗ ಯಾನ ಅಕಲ್ನ ಇಲ್ಲಡೆ ವನಸ್ ಮಲ್ತಿ ನಿಂದು ಮಸ್ತ್ ನಿಖಲ್ನ ಬಗ್ಗೆನೇ ಪನೊಂದುಪ್ಪಲ್ ಆ ಬಾಲೆ ದಿನೋಡ್ದು ದಿನ ಮಾನಸಿಕ ಹಿಂಸೆ ಅನುಭವಿಸೊಂದುಲ್ಲ ಐಕೆ ಅನು ನಿಕ್ಲೇನು ಇಲ್ಲು ಪುಗ್ಗ್ಯಾರ ಬಿಟ್ಟು ವಾಣಿ ಏನ್ ಕಾಣಿ ಕೊಡ್ತೀನ ಕಂಪಸ್ ಉಂದ್ವೇದ ವಾಣಿ ಅಲ್ಲ ತುಲ ಎತ್ತು ಪೊರ್ಲುಡೆ ಅಂದೈತೆ ಅಂಚಿನ ಬನ್ನಿ ನನ್ನ ಮರಪ್ಪೇನ ಬನ್ಗೆ ಯಾನ್ 7th ಸ್ಟ್ಯಾಂಡರ್ಡ್ ಉಪ್ಪನಾಗ ಈ ಡ್ರೆಸ್ ಹೆಂಗ್ ಗಿಫ್ಟ್ ಮಾಡ್ದಿನಾತ ಮಾತಾ ಡ್ರೆಸ್ ಇಲ್ಲ ಅಂದೈತೆಯ ಏನಂತ ಮಲ್ತದ ಮಾಪ ಅಂತಲೆಯ ನಾನು ಈಡೆ ಬರೋಡು ಬಂದು ಅದೇವೇಡ ಏತು ನಟ್ಟೊಂದಿತ್ತೆ ಗೊತ್ತುಂಡ ಯಾನು ಏಪಲ ನಿಕಲ ಬಗ್ಗೆ ಅಂಗದ ಬರೋದಿತ್ತೆ ಅಂತ್ಯ ಸುಷ್ಮಿತಾ ಬೊಕ್ಕೆ ಏಕಡ್ದಾಗ ಯಾನಿಂದ ಆತ ಕೇರ್ನಾಗ ಏನ ಗುರ್ತನೆ ಇಜ್ಜಲ್ಲಕ ಬಂದ ಸುಷ್ಮಿತಾ ದಾಯಿ ಸುಷ್ಮಿತಾ ನನ್ನ ಮರತ್ತ ನನ್ನ ಸುಷ್ಮಿತಾ ಇದು ಆಯ್ಕನ್ಸ ಮಂತೀರಿ ಯಾನಂಚು ವೇಳೆ ಕಡೆ ನಿಕಲ ಮೋಕೆಡ ಮಾತಾಡ್ದುಂಡ ಸೆಕ್ಯೂರಿಟಿ ಗಾರ್ಡ್ ಹೆಚ್ಚು ಟ್ರೀಟ್ಮೆಂಟ್ ಬರ ಇರ್ದ ಕಡೆ ಟ್ರೀಟ್ಮೆಂಟ್ ಬರ ಮಾಮ ಬಾಲೆ ಈ ಕಡೆ ಮಸ್ತ್ ಪಾತಿರಿ ಮಾಮ ಮಲೇಜಿ ಬಾಲೆ ಮಲೇಜಿ ಮತ್ತದು ಪಾಪ ಬದಲ ಮಾಮ ಯಾನಿರ ಮೋಕೆಡ ಸುಷ್ಮಿತಾ ಅದೇ ಮಾಪ ಅಂತ ಬರುತ್ತೆ ಮಾಮ ಹಾನ್ ಬಾಲೆ ನಿಕಲಿ ಇರ್ದಾರೆ ಬೈದಿನ ಅಣ್ಣ ಒಲೇರು ಅಣ್ಣದಾರ ಬರ್ತಿದ್ದೀರು ಸುಷ್ಮಿತಾ ಅನ್ನೆ ಎನ್ನ ಬಾಲೆ ಹುಷಾರಿಚ್ಚಿ ನಾಟಕ ಡಾಕ್ಟರ್ ಮಾಡ್ಕೊಂಡಾಗ ಬಂಜಿ ಬೇನೆ ಇವತ್ತು ತರತಿರಿಗೆ ಬೂರಿ ಡಾಕ್ಟರ್ ಬಂದರೆ 2 ಲಕ್ಷ ಬೋಡು ಆಪರೇಷನ್ಗೆ ಏನು ಮಸ್ತ್ ಕೇಂದ್ರ ಹೇಳ ಕೊಡ್ತೀರನ್ನ ಎನ್ನ ಬಾಲೆ ಬಂಡಲ್ ಅಲ್ಲ ಜೋಸ್ತಿ ಸುಸ್ಮಿತಾ ನಿಂಗೆ ಗೊತ್ತು ಅಲ್ಲಿ ಕೊರ್ಪಲ್ ಮಲ್ಲ ಜನದಲ್ಲಿ ಬಂದು ಆ ಸೈಡ್ ಬೈದೀನಿ ಬಾಲೆ ಆತತೆ ಮಾಮ ಯಾನಿದ್ದೇನೆ ಈಗ ಮಂಡೆ ವೆಚ್ಚ ಮಲ್ಪುನಿ ಇತ 2 ಲಕ್ಷ ಕಾಸತ್ತೆ ಮಾಮ ಯಾನ್ ಕೊರ್ಪೆ ಮಾಮ ಒಂದು ನಿಮಿಷ ನಿಕ್ 2 ಲಕ್ಷ ಮಾತ್ರ ಐಟ್ ಜಾಸ್ತಿ ತಿಕ್ಕೊಂಡು ಅಣ್ಣನ ಆಪರೇಷನ್ ಯೂಸ್ ಮಾಡ್ತೋನು ನಿನ್ನ ಅಣ್ಣ ಹುಷಾರ ಹೊಡಿಯಾ ಸುಷ್ಮಿತಾ ಒಂದು ನಿನ್ನ ಕಂಡನಿಗೆ ಮೇಲೆ ಗೊತ್ತಾ ಅಣ್ಣ ಈ ದಾದ ಸುಷ್ಮಿತ್ ದಾದ ವಾಣಿ ಆಯ್ಕೆದ ಮಂಡೆ ಬೆಚ್ಚ ಮಲ್ಪನ್ ಪನ್ಗೆ ಏನ್ ಕಾನಿ ನಿನ್ನ ಗೆಜ್ಜೆನೆ ಕೊಡ್ತಾಗೆ ಐತಿದ್ರು ಒಂದು ಆ ಲೆಕ್ಕ ಮಂಡೆ ಬೆಚ್ಚ ಮಲ್ಪೋಚಿ ನಿನ್ನ ಅಣ್ಣ ಹುಷಾರ ಹೊಡು ಈ ಎನ್ನ ಅಭಿಮಾನಿಯತ ಯಾ ನಿನ್ನ ಅಣ್ಣನ ಅಭಿಮಾನಿಯ ಅಣ್ಣ ಹುಷಾರಾದ ಮನೋರ ಮೋನಿಗೆ ರಂಗ ಪಾರ್ದಾರು ರಂಗವೇದಿಕೆ ನಾಟಕ ಮಾಡ್ಕೊಡಿಯ ಕಲಾವಿದೆ ಈಪಲ ಬದುಕೊಂದು ಪೋಡು ಏರೆಗ್ಲ ಡಾಕ್ಟರ್ ಅವಲಿ ಇಂಜಿನಿಯರ್ ಅವಲಿ ಲಾಯರ್ ಅವಲಿ ಅಂಡ ಮಾತೆರೆಗ್ಲ ಕಲಾವಿದೆ ಆಯ್ರ ಆಪುಚಿ ದಾಯಪಂಡ ಅವು ಅಪ್ಪೆ ಕಲಾ ಮತ್ತೆ ಶಾರದನ ಪ್ರಸಾದ ಇನಿಕ್ಕಲ ಸೈತದ ಬದುಕೊಂದು ಪುನಿ ಪಂಡದಾಂಡ ಅವು ಕಲಾವಿದೆ ಮಾತ್ರ ಕಾಲ ಮಂಡೆ ಬೆಚ್ಚ ಮಲ್ಪುಡಿ ಇನ್ನು ಮಗೆ ಆಯ್ನಾತ್ ಬೇಗ ಹುಷಾರಾತ್ ಬರ್ಪಿ ಮೋನೆಗೆ ಬಣ್ಣ ಪಾಡಿ ಬರ್ತಾರೆ ಬಾಲೆ ಬರ್ಪ ಬಾಲೆ ಬಾಲೆ
ಸುಷ್ಮಿತಾ ಮಸ್ತ್ ಥ್ಯಾಂಕ್ಸ್ ಯಾ. ಥ್ಯಾಂಕ್ಸ್ ಮಾತ ದಾದಿಕ್ಯ ನಿಕ್ ಬೋಡದು ಯಾನೆ ನಾ ಜೀವನ್ಲ ಕೊರುವೆ ಆಂಡ ಒಂದ್ಸಿನ್ ಮಾತ್ರ ಕೊರೆ ದಾದ ಸುಷ್ಮಿತಾ ಇಂಕಿ ಯಾನಿ ಕೊಡ್ತೀನ. ರೀತ್ಯ ಈ ಕಲಾವಿದನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಯಾನು ಅಭಿಪ್ರಾಯಕ್ಕೆ ಏನಂದ್ರೆ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಎರಡ ಅರುಣ ಮಾಸ್ಟರ್ ದಾನೆ ಭಾರಿ ಜಾಸ್ಮಿನ್ ಬಾರ್ಲಾಗ ಮಾಡಿದೆ. ಥ್ಯಾಂಕ್ಸ್ ಮಾಸ್ಟರ್. ಸೂಪರ್ ಅದು ಥ್ಯಾಂಕ್ಸ್ നല്ല ಥ್ಯಾಂಕ್ಸ್. ಲಾಸ್ಟ್ ಅರ್ಥ ಆಗ್ಬಿಟ್ಟಿದೆ ಅದನ್ನು. ಅರುಣ ಭಾರಿ ಲೈಕ್ ಆತನ ಅರುಣ ಮರಣಿದಲ್ಲ ಕನಿ ಎಡ್ಡೆ ಜೀವ ಕೊಡ್ತಾರೆ ಬೊಕ್ಕ ರಡ್ಡ್ ಪೊಣ್ಲೆಗೆ ಒಂಜಿ ತಾಟಿ ಬಿಟ್ಲಿ ಮಾತೆಲ್ಲ ರಡ್ಡ್ ಜೋಕಲ್ಲ ಒಂಜಿ ಕಾಂಪಿಟೇಷನ್ ಆ್ಯಕ್ಟ್ ಮಾಡ್ತಾರೆ ಯಾನ್ ದುಂಬೋಡು ಯಾನು ಅದ್ಭುತ ಅಭಿನಯ ರಡ್ಡ್ ಜಂತಲ್ಲ ಭಾರಿ ಶೋಕದ ಟೈಮಿಂಗ್ ಭಾರಿ ಶೋಕದ ಎಕ್ಸ್ಪ್ರೆಷನ್ ಡೈಲಾಗ್ ಡೆಲಿವರಿ ಟೈಮಿಂಗ್ నేను ಪೂರ ಈ ತೆಲ್ಯ ಪ್ರಾಯಡು ಬರೆಯರೆ ಭಾರಿ ಬಂಗೊಂಡು ಅಂಡ ದೇವರನ ಅಪ್ಪೆನ ಒಂಜಿ ಆಶೀರ್ವಾದ ನಿಕ್ಲೆ ಖಂಡಿತ ಉಂಡು. ಐತೊಟ್ಟುಗು ಟೋಟಲ್ ಟೀಮೇ ಒಂಜಿ ಅರುಣೇರ್ನ ಎಂಕ ರಮೇಶ್ ಮಾಸ್ನ ವಾಯ್ಸ್ ತಲಕ ನಿಕ್ಕಂಡು ಅಂದ ಬಾಗ ಅರುಣ ಪಪ್ಪದೆ ಪಪ್ಪ ಶೋಕ ಆತನ ಅರುಣ ಎಡ್ಡೆ ಆತನ ಮಾತರ್ನ ರಾಕ್ಲ ಒಂಜಿ ಪೆದಮ್ ಕಂಡನಿ ಎಡ್ಡೆ ಆತನ ಧರ್ಮೋಗ ತಿನ್ ಪುನಃ ಕಂಡನಿ ಬೊಡಿ ತಿನ್ ಬೆನ್ಪಾದು ಬಕ ಹರೀಶೆ ರಡ್ಡ್ ಜೋಕುಲು ನಮ್ಮಿಂದ ಗೊತ್ತಾಪು ರಡ್ಡ್ ಟ್ವಿನ್ಸ್ ಜೋಕುಲು ಇಲ್ಲ ಆ ಬಂಜಿ ಐಟ್ ಗೊತ್ತಾಗ ನಂಗೆ ಬೊಕ್ಕ ಒಂಜಿ ರಂಗಭೂಮಿಗಳು ಒಂಜಿ ಮೆಸೇಜ್ ಕೊರಿಯಾರ ಲಾಸ್ಟ್ಗೆ ಅರ್ನ ಬಾಯ್ದು ಒಂಜಿ ಎಡ್ಡೆ ಪಾತೆರ ಕಲಾವಿದೆಗೆ ಯಾಪ್ಪಲ ಸಾವು ಇಜ್ಜಿ ಸೈತಿ ಬಕ್ಕಲ ಓರಿವನು ಕಲಾವಿದೆ ಮಾತ್ರ ಕಡೆ ಮುಟ್ಟಲ್ಲ ಇಂಚಿನ ಓರಿ ಇತ್ತೇಗೆ ಬಕ ಥೀಮ್ ಒಂಜಿ ಫ್ರೆಂಡ್ಶಿಪ್ದ ಮಿತ್ ಪೋಯಿನ ಟೀಮು ಒಂಜಿ ರಡ್ಡು ಮುಕ್ಕಲಾನಗ ಕೆಲವರಿಗೆ ಮೀಸೆ ಬತ್ತಂದ ದೇಶ ತೋಜಿ ಬಂದ್ಪೇರು ಅಂಚಿನ ಈ ಕಾನ್ಸೆಪ್ಟ್ ಬರೆಯೋ ಕಾರಣ ಇರ್ನೇ ನಾಟಕ ಅಂದೆ ಈರ್ಫಲ್ನಿಗೋ ನಾಟಕ ದೇವೇರ್ ನಡಪವೇರ ಎಸ್ ದೇವೇರ್ ನಡಪವೇರ ಬಟ್ ಅವು ಆಯ್ತ ಛಾಯೆ ಮಾತ್ರ ಒಪ್ಪನು ಬೊಕ್ಕ ಮೂರ್ನಿಕ್ಲು ಐನು ಬೇತೆ ಮಲ್ದಾರ ಲಾಯ್ಕ್ ಎಡ್ಡೆ ಮಲ್ದಾರ ಬೊಕ್ಕ ಕಂಕ್ಲೂಷನ್ ಶೋಕದ ಕೊಡ್ತಾರೆ ಬೊಕ್ಕ ಮೆಸೇಜ್ ಲಾಯ್ಕ್ ಕೊರಿಯಾರು ಬೊಕ್ಕ ಅಭಿನಯ ಮಾತ ಎನ್ನೊಟ್ಟಿಗೂ ಇತ್ತಿನಕ್ಲಿ ಅಂಚೆ ಅದು ನೈಜತೆಗೆ ಬಾರಿ ಕೈತಲ್ ನೈಜತೆಡು ಅವು ಬೋಡಿತೀನಿ ಎಂಗ್ಲಿತ್ತೆ ನಾಡು ನೋವೇ ನ್ಯಾಚುರಲ್ ಡೆಲಿವರಿ ನ್ಯಾಚುರಲ್ ಟೈಮಿಂಗ್ ಅವು ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಅವು ಡೈಲಾಗ್ ಡೆಲಿವರಿ ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಐತೊಲೆ ರೀಚ್ ಆಯ್ಜಿಂದ ಅವು ಡೈಲಾಗ್ ಜೂ ಆಪುಜಿ ಇಂದು ಭಾರಿ ಶೋಕ್ ರೀಚ್ ಮಲ್ದಾರು ಭಾರಿ ಲಾಯ್ಕ್ ಮಲ್ದಾರು ಕುಡವರ ನಿಕ್ಲನ ಹರಿಣಿ ತಂಡೋಗು ಅಭಿನಂದನೆಲು ನಿರ್ದು ಕೂಡ ನಿಕ್ಲೆ ಚಾಲೆಂಜ್ ನೆಕ್ಸ್ಟ್ಗೆ ಕೂಡಲ ಎಡ್ಡೆ ಮಲ್ಪ್ಲೇರ್ನ ದೇವ್ರ ಎಡ್ಡೆ ಮಲ್ಪಾಡು ಪೊರ್ಲುದ ಪಾತ್ರನ್ನು ಪಂಡಿನಂಚಿನ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ಗೆ ಸ್ವಲ್ಪ ಸಂತಾಯ ಅಂತಂದು ಇನ್ನಿತ ಕಥಾನ ಕೊಡುಪುನಂಚಿನ ಬಾರಿ ಮಲ್ಲ ಪಾತ್ರವು ಪಂಡ ಸೆಲೆಬ್ರಿಟಿ ಒಂಜಿ ಹೀರೋಯಿನ್ ಒಂಜಿ ಫಿಲ್ಮದ ಹೀರೋಯಿನ್ನ ಸೆಲೆಬ್ರಿಟಿ ನಮ್ಮೊಟ್ಟಿಗೆ ಸೆಲೆಬ್ರಿಟಿಯೇ ಉಳ್ಳೇರು ಫಿಲ್ಮ್ಗೆ ಕನೆಕ್ಟ್ ಆಯ್ನಾರು ಉಳ್ಳೇರು ಆರು ಬಹುಶಃ ಒಂಜಿ ಸೆಲೆಬ್ರಿಟಿ ಅತ್ತಂದೆ ಎತೋ ಜನ ಸೆಲೆಬ್ರಿಟಿನಕನ ಲೈಫ್ನು ಮುಟ್ಟೊಡು ತೂಯಿನಾರು ಬಹುಶಃ ಅರ್ನ ಅಭಿಪ್ರಾಯ ಇತ್ತೆ ಮುಖ್ಯ ಆಪಣ ಬಂದು ಏನೊಂದುಲೆ ಶ್ರೀ ಗುರುಕಿರಣ್ ಸರ್ ಈ ರೀತಿ ಇರ್ನ ಅಭಿಪ್ರಾಯನ ಪನ್ನೋಡು ಹರಿಣಿ ಕಲಾವಿದರಿಗೆ ಸೊಲ್ಮೆಲು ಎಡ್ಡಾತನೆ ಆ್ಯಕ್ಚುಲಿ ಈ ಥೀಮ್ ಹಿಂಗೆ ಏನ ಸುರುತ ಪಿಕ್ಚರ್ ಏಡ್ ಆ್ಯಕ್ಚುಲಿ ಒಂದು ಸೇಮ್ ಥೀಮ್ ಮಸ್ತ್ ಕ್ಲೋಸಪ್ ಪೇರು ಹೀರೋಯಿನ್ ಮಲ್ಲ ಹೀರೋಯಿನ್ ಆಪಾಲು ఆయనే కొని బತ್ತೆ నెక్స్ట్ టైం ఆయననే గుర్తప్పుజి బొక్క ಗೊತ್ತಾಪುಂಡ ಅಲ್ಲಿ ಆ್ಯಕ್ಟ್ ಮಲ್ತೊಂತೀನಿ ಇಂದು ಅಲ್ಲಿಗೆ ಲವ್ ಇತ್ತು ನಾನು ಇಟ್ಸ್ ಆಲ್ಮೋಸ್ಟ್ ಸೇಮ್ ಥಿಂಗ್ ನೆಟ್ ಹೈಲೈಟ್ ಬಂಡ ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಭಾರಿ ಬರಲ್ಲ ಅದನ್ನು ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ನಿಂಗೆ ರಾಕೇಶ್ನ ಇಷ್ಟ ಅಂಡಿ ನಮ್ಮ ಸುಭಿಕ್ಷಾ ಸುರಕ್ಷಾದ ಎಡ್ಡೆ ಸುರಕ್ಷಾ ಸರ್ ಥ್ಯಾಂಕ್ ಯು ಮೆಗ್ದಿ ಬಲಿಲ್ಲ ಓಕೆ ಖಚಿತ
ಸುವೀಕ್ಷಾ ಸುರಕ್ಷಾ ಒಟ್ಟಿಗೆ ಎಡಾದನ್ ಆ್ಯಕ್ಚುಲಿ ರಮೇಶ್ ಎಡಾದನ್ ಇಟ್ಸ್ ಲೈಕ್ ಟೋಟಲ್ ಮೆಸೇಜ್ ಅವಾರ್ಡ್ ಎನ್ನಲೆ ಕೂಡ ಪರ್ಫಾರ್ಮೆನ್ಸ್ ಒಂದು ಲೆವೆಲ್ ಮಿತ್ತಿತ್ತನು. ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು ಗುರುವಣ್ಣ ಪನ್ನೊಂದಿತ್ತೆ ಅಭಿಪ್ರಾಯ ಪನೇರು ಪುನಾರು ಇತ್ತ ನಡತಿನಂಚಿನ ವಿಚಾರಲು ಇಂಚಿನ ಏತೋ ವಿಚಾರಲೇನು ನಾಟಕದ ಮುಖಾಂತರ ನಮಕ್ ಮಾತ ತೆರಿಪಾದ ಕುರಿಪಿನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ಇರ್ನ ಪಾತೆರ ಇತ್ತೆ ಹರಿಣಿ ಕಲಾವಿದರಿಗೆ ಸೋಲ್ಮೇಲು ಅವು ಏನು ಪಂಡ್ಲಕ್ಕನೆ ಡ್ರಾಮೆಟಿಕ್ ಆದಿಜ್ಜಿ ಫಿಲ್ಮ್ಯಾಟಿಕ್ ಆದಿತ್ತಾನೆ ನೀನು ಒಂಜಿ ಫಿಲ್ಮ್ದ ಒಂಜಿ 20 ನಿಮಿಷದ ಸೀನ್ ತುಯ್ಲ ಕಾಂಡ್ ಒಂಜಿ ಮಿಸ್ಟೇಕ್ ಇತ್ತು. ನಾವೇನು ಲಾಸ್ಟಿಗೆ ಒನ್ ಪ್ಯಾನ್ ಎಲ್ಲಿಯ ಪಾತ್ರ ತೆಕ್ಕಂಡಲ್ಲ ಒಂಜಿ ಕಲಾವಿದಾಗ ಒಂಜಿ ನಾಟಕದ ಕೆಲವರು ಅನ್ಪೇರು ಎಲ್ಲಿಯ ಪಾತ್ರ ಎಂಗೆ ಎಲ್ಲಿಯ ರೋಲ್ ಮಾರ ಅನ್ಕೊಂಡು ಸೆಕ್ಯೂರಿಟಿ ಗಾರ್ಡ್ ಎಲ್ಲಿಯ ರೋಲ್ ಬಟ್ ಬ್ಯೂಟಿಫುಲ್ ಮಲ್ತಿದ್ದಾರೆ ಎಲ್ಲಿಯ ಕ್ಯಾರೆಕ್ಟರ್ ವಾಯ್ಸ್ ಸೂಪರ್ ಉಂಟು ಕ್ಲಾರಿಟಿ ಆ ಸೆಕ್ಯೂರಿಟಿ ಗಾರ್ಡ್ನ ಲೆಕ್ಕನೆ ಈ ಒಂಜಿ ಗಡಸ್ ಧ್ವನಿ ಬೊಕ್ಕಾರ್ನ ಫಿಸಿಕ್ ಆಯ್ಕೆ ಮಲ್ದಿನ ನಾನು ಫಸ್ಟ್ ಸದಾಶಿವ ಮಾಸ್ಟರ್ ಬತ್ತೀನಿ ಹಿಂದೆ ನೀನು ಫಸ್ಟ್ ಬಂದಾಗ ಆರೆ ಅಂದು ನಾನು ಬೊಕ್ಕ ಬೊಕ್ಕಲ್ಲ ಮೋನೆ ತುನ ಬೊಕ್ಕ ಹತ್ತಂದು ಹೆಂಗೆ ಕಾಣು ಎಡ್ಡ ಮಲ್ತಾರೆ ಸೆಕ್ಯೂರಿಟಿ ಗಾರ್ಡ್ ಖುಷಿಯಾಯಿನ ಪಾತ್ರ ಎಲ್ಲಿಯ ಪಾತ್ರ ಅಲ್ಲ ಅವನು ಚೊಕ್ಕಾದ ಮಲ್ತಾರೆ. ಥ್ಯಾಂಕ್ ಯು ಸರ್. ಬೊಕ್ಕ ನಿಕ್ಕುಲ್ ರಡ್ ಜನ ಒಂಜಿ ಇಲ್ಲ ರಡ್ಡು ಪ್ರತಿಭೆ ಎಂಚ ವೈದ್ಯನ ಆಶ್ಚರ್ಯ ಆತನು ಮತ್ತೆ ರಡ್ಡು ಜನ ಅಲ್ಲ ಈಕ್ವಲ್ ಎಡ್ಡೆ ಫೈಟ್ ಉಂಟು ರಡ್ಡು ಜನ ತಲ್ಲ ಎನೆಚ್ಚ ಪನ್ಪುಜಿ ಸೂಪರ್ ಮಲ್ತಾರೆ ರಡ್ಡು ಜನ ಇರೇಗ ಸುವೀಕ್ಷಾ ಇರೇಗ ರಡ್ ಶೇಡ್ ಕೊಡ್ತೇರು ಅರುಣ್ ಎಂಜಿನ ಮಂಡ ಒಂಜಿ ನೆಗೆಟಿವ್ ಪಾಸಿಟಿವ್ ರಡ್ಡೆಲ್ಲ ಇರು ರಡ್ ಆನಾಗಲ್ಲ ಈ ರಡ್ ಡಿಫ್ರೆಂಟ್ ಅದು ಕೊಡ್ತಾರೆ ಅವನು ರಡ್ಡೆಲ್ಲ ಕಷ್ಟ ಅವು ರಡ್ ಶೇಡ್ ಮುರಣಿ ಮಲ್ದಿನ ಪಾತ್ರ ಅವು ಒಂಜಿ ಬೇತೆ ಬಡತನದ ಒಂದು ಕ್ಲಾಸ್ ಆತನು ರಡ್ ಆರಲ್ಲ ಸೂಪರ್ ಮಲ್ದೇರು ಎಡ್ಡ ಮಲ್ದೇರು ಬೊಕ್ಕ ನಮ್ಮ ಹರೀಶ್ ಅಣ್ಣ ಎಡ್ಡ ಮಲ್ದೇರು ಅರುಣ್ನ ಪಾತ್ರ ಇಜ್ಜವು ದಾದ ಮಂಡ ಅರುಣ್ ಈತ ಮಲ್ಲ ಕಲಾವಿದೆ ಅಂತ ಹೆಂಗೆ ಗೊತ್ತಾಯ್ನಿ ಇಂಡಿಯಾಕ್ಕೆ ಬರ್ತೀವಿ ದಾದನ ಮಂಡ ಕಾಮಿಡಿ ತೂಪ ಕಾಮಿಡಿ ಹೆಂಗೆ ಪೂರೆಲ್ಲ ಮಲ್ಕುವೇರು ಬಟ್ ಈ ಟೈಪ್ದ ಪಾತ್ರ ಇರು ರಡ್ ಅಂದಿಟ್ಟು ರಡ್ ಟೈಪ್ ಕೊರಿಯರ್ ಆ ಟೈಪ್ಲ ಇರು ಸತ್ಯ ಪನ್ಪಂಡ ರಮ ಬಿಸಿ ರೋಡ್ದುಲ್ಲ ಮಲ್ಲ ಆ್ಯಕ್ಟರ್ ಇರು ಆತು ಸರ್ ಅವು ದಾದೇತನಲ್ಲ ಪೊಪ್ಪಲ ಬೊಕ್ಕ ಮಿತ್ತುಕೊಲ್ದಿನ ಗುರುಕುಲ ಅರ್ನನೆ ಛಾಯೆ ಉಂಡು ಅರ್ ದುಂಬು ಮೆರ್ನ ಡ್ರಾಮಡ್ ಮಲ್ಪನಾಗ ಎಂಚ ಸ್ಟೈಲ್ ಇತ್ತು ಅವೇ ಸ್ಟೈಲ್ ಬರೋನುಂಡು ಆರು ಒಂಜಿ ಎಡ್ಡೆ ಫೇವ್ರೇಟ್ ಆ್ಯಕ್ಟರ್ ದಾದ ಉಂಡ ಐಟ್ ದಾಲ್ ಸಹಜತೆ ಒಪ್ಪುಂಡು ಅರ್ನ ಡೈಲಾಗ್ ಡೆಲಿವರಿಡ್ ಅರ್ನ ಪುದರ್ ರಾಕೇಶ್ನ ಸಹಜತೆ ಇತ್ತುಂಡು ಒಂಜಿ ದಾದನ ಮಂಡ ಫಸ್ಟಿಗೆ ಅಮ್ಮೆಲ ಮಗಲ ಪಾತೆರ್ ಬರುತ್ತೆ ಅಲ್ಪಪ್ಪನ ಡೈಲಾಗನ್ನು ಅವು ಪೂರ ಕಟ್ ಮಲ್ತು ಬಿಡ್ಲೆ ದಾದೆ ಗೊತ್ತಾನೆ ಗೆಜ್ಜೆದ ಬೊಕ್ಕ ಬಾಕ್ಸ್ದ ಬೊಕ್ಕ ಅಂಗಿದ ಅವು ಆತು ಇಂಜಿನ ಕೂಡ ಸೆಕೆಂಡ್ ಟೈಮ್ ಕೂಡ ಬರ್ಪುಂಡತೆ ಆರು ಬನ್ನಾಗ ಅವಲೇ ಪಂಡ ಪೊರ್ಲು ಹಾಪುಂಡು ಅವು ಈಜಿನ ಪನ್ನ ಡೌಟ್ ಹಾಪುಂಡು ಮೂಲು ಬರ್ತಿ ಕ್ಯಾರ್ಮಲ್ ಪೂಜಾರ ಬೊಕ್ಕ ನಿಕಲ್ನ ಉಲ್ಟನೇ ಇತ್ತನು ಬಿಡ್ಲೆ ಎಂಕ್ಲು ಎಣ್ಣೆ ಹಿಡಿದು ಬೇತೆ ಅಂಡವು ಅವಿನ ಅಲ್ಪ ಕಟ್ಟು ಮಲ್ದಿನ ಒಂತೆ ಲ್ಯಾಗ್ ಆಪಿನ ಕಮ್ಮಿ ಆತು ಟೈಟ್ ಆತು ಕೂಡ ಒಂತೆ ಅವೇನು ರಿಪೀಟ್ 2 ಸಲ ಕೇಂದ್ರ ತಿಕ್ಕೊಂಡತೆ ಅವೇ ಒಂಜೇ ಮಿಸ್ಟೇಕ್ ಅವು ಬೇರೆ ನಾಲೆಜ್ ಮ್ಯೂಸಿಕ್ ಪೂರ ನಮ್ಮೊಟ್ಟಿಗೆ ಒಂಜಿ ಮಲ್ಲ ಬಿನ್ನೇರು ಉಳ್ಳೇರು ಆರು ನಮ್ಮ ತುಳು ರಂಗಭೂಮಿಗೂ ಅಂಚನೆ ತುಳು ಚಿತ್ರರಂಗಗೂ ಸಂಗೀತದ ಕಾಣಿಕೆಯನ್ನು ಕೊಡ್ತಿನಾರು AK-47 ಒರಿಯೋರ್ದರಿ ಅಸಲು ಮದುಮೆ ಇಂಚ ಸುಮಾರು ಫಿಲ್ಮ್ಲೆಗ್ ಮ್ಯೂಸಿಕನ್ನು ಕೊಡ್ತಿನಾರು ಅಂಚನೆ ಕಲಾ ಸಂಗಮದ ಸಂಗೀತ ನಿರ್ದೇಶಕರಾದ ಬೇತೆ ಬೇತೆ ನಾಟಕಗಳಿಗೆ ಭಾರಿ ಪೊರ್ಲದ ಸಂಗೀತವನ್ನು ಕಂಪೋಸ್ ಮಲ್ತಿನಂಚಿನ ಶ್ರೀ AK ವಿಜಯ್ ಕೋಕಿಲ ಮೇರು ನಮ್ಮೊಟ್ಟಿಗೆಲ್ಲರು ಇರ್ನ ಅಭಿಪ್ರಾಯ ವಿಜಯಣ್ಣ ಕಲಾವಿದರಿಗೆ ಮಾತ್ರ ಎನ್ನ ಸೊಲ್ಮೇಲು ನಿಜವಾದ ನಿಖಲ್ನ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿಯಾಣೀನಿ ಎಂಕು ಬಣ್ಣಗೆ ಎಂಕು ನಿಖಲ್ನ ಅಭಿಪ್ರಾಯನ ಪಣ್ಣ 2 ಜನ ನಿಮ್ಮ ಮುಲ್ ಕುಲ್ದಿರ ಡೈರೆಕ್ಟರ್ ಪೂರ ಪಣ್ಣದ ಆತನ ಎಂಡದ ಆಲೆಜ್ಜಿ ಅಲ್ಲ ಎಂಕ ಅವು ನಿಖಲ್ ಆ್ಯಕ್ಟ್ ಮಲ್ಪನ ಎಂಕು ಮುಲ್ ಕೈ ಮರ್ಲೊಂತು ಎಡ್ಡ ಲೈವ್ ಮ್ಯೂಸಿಕ್ ಕೊರ್ಕ ಅಂದ ಆವಂತು ಅಂಚೆ ನಿಖಲ್ನ ಆ್ಯಕ್ಟಿಂಗ್ ಬರೋಂತು ಬೊಕ್ಕ ಅಂಚೆನೆ ವಿಜಯರ್ ಪನ್ಲಕ್ಕನೆ ಎಂಕ್ ಅರ್ನ ವಾಚ್ಮ್ಯಾನ್ ಕೆಲಸ ಮಲ್ತಿನಾರ್ನ ಆ್ಯಕ್ಟ್ ಮಲ್ತಿನಾರ್ನ ಅರ್ನ ಹೆಂಗೆ ಭಾರಿ ಖುಷಿ ಆಡ್ರನ್ನ ಆ್ಯಕ್ಟಿಂಗ್ ಥ್ಯಾಂಕ್ ಯು. ಆ ಥರ ಎಡ್ಡೆ ಮಲ್ತಾರೆ ಬೊಕ್ಕ ಲೇಡಿ ಆರು ವಾಣಿ ಪಾಡ್ದಿನಾರು ವಿತೌಟ್ ಮ್ಯೂಸಿಕ್ ಇಜ್ಜನ ಮ್ಯೂಸಿಕ್ ಒಂಜಿ ಟ್ರಾಜಡಿ ಪೋಂದ್ರಲ್ಲ ಐತೆ ಇಡೇಟ್ ಆರು ಒಂಜಿ ಡ್ಯಾನ್ಸ್ ಮಲ್ತಾರ ಆ ಮ್ಯೂಸಿಕ್ ಬಿಡ್ದು ಡ್ಯಾನ್ಸ್ ಮಲ್ತೀನಿ ಹೆಂಗೆ ನಿಜವಾದ ಭಾರಿ ಖುಷಿ ಆಡವು ಆ ಸ್ಟೆಪ್ ಪೂರ ಮ್ಯೂಸಿಕ್ ಇಜ್ಜಂದೆ ಸಾಂಗ್ ಇಜ್ಜಂದೆ ಈಗ ಸ್ಟೆಪ್ ಪಾಡ್ ನಂಗೆ ಭಾರಿ ಖುಷಿ ಆಡ ಬೆಸ್ಟ್ ಆಫ್ ಲಕ್ ಸೊಲ್ಮೇಲೆ ವಿಜಯಣ್ಣ ಹರಿಣಿ ಕಲಾವಿದರು BC ರೋಡ್ ಈ ಕಲಾ ತಂಡದಕ್ಕಲು ತೀರ್ಪುಗಾರರನ್ನ ಬಿನ್ನೇರ್ನ ಅಂಚನಿ ಕಾರ್ಯಕ್ರಮ ತೂಂದು ಪುನಂಚಿನ ವೀಕ್ಷಕರನ್ನ
ಮನಸ್ಸನ್ನು ಗೆಂದನಂಚಿನ ಪರ್ಫಾರ್ಮೆನ್ಸನ್ನು ಕೊಡ್ತೇವೆ. ನನಾತ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಡ್ದು ಪೊರ್ಲುಡು ಮೂಡುದು ಬರಡು ಪನ್ಪಿನಂಚಿನ ಶುಭಾಶಯನ್ನು ಕೊರೊಂದುಲೆ ನಿಕ್ಲೆಗೆ ಆಲ್ ದಿ ಬೆಸ್ಟ್, ಶುಭವಾಗಲಿ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರವನ್ನು ಕೊರನಂಚಿನ ಪ್ರಾಯೋಜಕರಿಗೆ ಸೊಲ್ಬೆಲ್ಲಿನ ಸಂಧಾನಿಂಚಿನ ಪೊರ್ತು ಕಲಾಭಿಮಾನಿಲೆ ಕಾರ್ಯಕ್ರಮಕ್ಕೆ ಪೊರ್ಲದ ಸಹಕಾರನ ಕೊರನಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಸಿಟಡೆಲ್ ಡೆವಲಪರ್ಸ್, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್, ಅಕ್ಷಯ ಆಕ್ವಾಟೆಕ್ ಇಂಚ ಮಾತ ಪ್ರಾಯೋಜಕರನಕ್ಲೆಗ್ಲ ಮೋಕೆದ ಸೊಲ್ಬೆಲೆನು ಸಂದಾಯ ಮಲ್ತಂದುಲ್ಲ. ಕಾರ್ಯಕ್ರಮಗಳು ಪಾಲ್ಗೆತ್ತೊಂದು ತೀರ್ಪನ್ನು ಕೊರನಂಚಿನ ತೀರ್ಪುಗಾರರನಕ್ಲೆಗೆ ಅಂಚನೆ 2 ಜನ ಮಲ್ಲ ಮಾನದಿಗೆದ ಬಿನ್ನೇರೆಗೆ ಸೊಲ್ಮೆಲೆನು ಸಂದಾಯ ಮಲ್ತಂದುಲ್ಲ. ಇನ್ನು ವೇದಿಕೆದ ಮೇಲೆ ಬತ್ತದ ಪೊರ್ಲದ ಕಾರ್ಯಕ್ರಮವನ್ನು ಕೊರದು ಪರ್ಫಾರ್ಮೆನ್ಸನ್ನು ಕೊರದು ಸಂದೇಶನ ಕೊರನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೆಲೆನು ಸಂದಾಯ ಮಲ್ತಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಕ್ಲೆಗೆ ಪಂಡ ನಮ್ಮ ಟಿವಿದ ಮೋಕ್ಯದ ಪ್ರೇಕ್ಷಕರಿಗೆ ಸೊಲ್ಮೆಲೆನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡಕ್ಕೆ ಮುಕ್ತಾಯ ಮಲ್ತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಗೆ ನನಾತ್ ಪರ್ಫಾರ್ಮೆನ್ಸನ್ನು ತೂಪಿನಂಚಿನ ಸೌಭಾಗ್ಯ ನಮಕೊಂಡು ಅವೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.